Hi lovers family. Saanvi hi ಮಲ್ಪ್ಲೆ. ಸಾನ್ವಿ busy ಉಲ್ಲೇರು light ಬತ್ತೊಂದು. Hi ಮಲ್ಪ್ಲೆ ಸಾನ್ವಿ. Hi guys, ಪಿರೌಡ್ ಪೂರ ಕುಂಟು ಪೂರ ಆಜಿರ್ದೆ ಇಗ್ನೋರ್ ಮನ್ಪ್ಲೆ ಪಂಡಿತ ಮರಿಯಲ್ಲ ಆಯ್ನರ್ದ ಪೂರ ಕುಂಟುಲ ಚಂಡಿ ಉಂಡು. ಅಂಚಾದ್ ಇತ್ತೆ ರೂಮುಗ್ಲ ಶಿಫ್ಟ್ ಆತಂಡ್. ಅಜೆ ಕಟ್ಟುಲಕ್ಕ ಇಜ್ಜಿ, ಅದಕ್ಕೋಸ್ಕರ ಕಂಡಿಡ್ ಪೂರ ಪಾಡ್ದೀತ ಸಾನ್ವಿನ ಡ್ರೆಸ್ಸಸ್ ಪೂರ. ಅಂಚ ಅತೆ ಸಾನು ಆಯ್ತಿ ಏರ್ಲ ಕುಂಟು ಮಾತ ಉಂಡು ಉಂಡು. ಸಾನ್ವಿಗೆ ಇತ್ತ ಲೈಟ್ ಕೊಡ್ದು ಬಿಡ್ತೆ ಪಂಡ ಆಯ್ಜನ ಗಡಿ ಗಡಿ ಬರ್ತದೆ ಎನ್ನ ಮೈಕ್ ಮುಟ್ಟುವೇರು. ಅದಕ್ಕೋಸ್ಕರ ಆರೆಗ್ ಒಂಜಿ ಅರ್ನಾತೆಗೆ ಗೊಬ್ಬಡ್ ಪಂದ್ ಕೊಡ್ತೆ. ಆಲ್ರೆಡಿ ಅವನ್ ಕದೆತ ಪಾರ್ಲ ಆತಂಡ್ ರಾಜರ್ ಸರಿ ಮಲ್ತ್ ಕೊಡ್ದಿತ್ತೆ ತೂದುಪಾರ್ ನಿಕುಲ್ ಬ್ಲಾಗ್. ಸೊ ಏತ್ ಲೈಟ್ ಕೊಡ್ನಲ್ಲ ಅರೆಗ್ ಯಾವ ಜಮ್ಮನ ಕೈಟ್ ದಾದ ಪೂರ ಉಂಡು ಪೂರ ಬೋರ್ಡ್. ಆಬ್ವಿಯಸ್ಲಿ ಮಾತ ಜೋಕ್ಲೆಗ್ ಲವ್ ಇತ್ತಿನನೆ ಪೂರ ನಮ್ಮ ಇತ್ತಿನ ಪೂರ ಬೋರ್ಡ್ ಅಕಲೆಗ್. ಅತ್ತೆ ಸಣ್ಣ ಬಾಬಾ ದಾದಿ ಡ್ಯಾನ್ಸ್ ಡ್ಯಾನ್ಸ್ ದಾದಿ. ಈ ಮರಿಯಲದ season new Born baby ಉಪ್ಪುಂಟುಲೆ ಕಫತ time ಮರ್ದು ಕೊರಲಿ ಬೇತೆ ಪೂರ ಮರ್ದು ಕೊರ್ರೆ ಆಪುಜಿ ನಮಗೆ ಈ ಟೈಮ್. ಸೊ ಒಂಜಿ ವಸ್ತು ಉಂಡು, ಅವೆ ನಾನು ಮಸ್ತ್ ಸತಿ ಮಲ್ದೆ ವಿಡಿಯೋ. ಆ ವಸ್ತುನ ಯೂಸ್ ಮಂತದ ಮರ್ದು ಕೊರ್ಪಿನೇನು ಪಂತ ಯಾನ್. ಸೊ ಕೆಲವರಿಗೆ ನಾಡ್ರೆ ಪೂರ ಕಷ್ಟ, ಅವೈಕೋಸ್ಕರ ಈ ಸೀಸನ್ ಆ ಮರ್ದನ್ ಪಿರೋರ ಪಾಡೊಂದುಲ್ಲ ಯಾನ್. ಎಂಚ ಮಲ್ಪುನೊಂದು ಪಂದ್ ಜೋಕ್ಲೆಗ್ ಕಫ ಪೂರ ಸ್ಟಾರ್ಟ್ ಆಪುಂಡು ಈ ಮರಿಯಲಡ್. ನ್ಯೂ ಬಾರ್ನ್ ಬೇಬಿಗ್ ಆವಡ್, ಅತ್ ಒಂಜಿ ವರ್ಷದ ಜೋಕ್ಲೆಗ್ ಆವಡ್, 2 ವರ್ಷದ ಜೋಕ್ಲೆಗ್ ಆವಡ್, then ನಮ್ಮ ವೀಕ್ಲಿ 2-3 ಸತಿ ಕೊರಿಯೊಂತಡ ದಾಲ ಪ್ರಾಬ್ಲಮ್ ಆಪುಜಿ. ಸಾನ್ವಿಗ್ಲ ಇನಿ ಮಾರ್ನಿಂಗ್ ಕೊರಿಯೆ ಯಾನ್, ಐಕೋಸ್ಕರ ವಿಡಿಯೋ ಮಂತೆ ಯಾನ್. ಸೊ ಚಿನ್ನೆದ ಮಾತ್ರೆ ಪೂರ ಪಾಡ್ದ. ಅಂಚನೆ ಚಿನ್ನದ ಮಾತ್ರೆ 1.5 ವರ್ಷದ ಮಿತ್ರದ ಜೋಕ್ಲೆಗ್ ಎಂಚ ಕೊರಲಿನ್ ಪಂದ್ಲ ಕಮೆಂಟ್ ಬಾಕ್ಸ್ ಕೇಂದಾರ್ ನಿಕುಲು. ಇತ್ತೆ ಯಾನ್ ಸಾನ್ವಿಗ್ ರಡ್ಡ್ ಮಾತ್ರೆನ್ ಪಾಡೊಂದುಲ್ಲೆ. ಸೊ ಎಲ್ಯ ಬಾಲೆ ಕಂಡ ಪನ್ಪೆ ನಿಕ್ಲೆಗ್ ಆ ವಿಡಿಯೋ ಮನ್ಪುನಗನೆ ಪನ್ಪೆ ಹೇತ್ ಪಾಡೋಡು ಪಂದ್. ಸಾನ್ವಿ ಇಂಚಿ ಬಲ್ಲೆಪ್ಪ ಐರನ್ ತೂ ಓಡತೆ ನಮ್ಮ ಗೈಸ್ ನಕುಲು. ಇತ್ತೆ ನಿಕುಲು 100% ಏನೋ ತೂವೊಂದು ಯಾರು ಸಾನ್ವಿನೆ ತೂವೊಂದು ಪರಾರ್ನ ಗೊಬ್ಬಟ್ಟಿಗೆಲ್ಲಿ ಪೂರ ತೂವೊಂದು ಬರ. ಐಕೋಸ್ಕರ ನಿಕ್ಲೆಗ್ಲ ಪಾತೆರ್ನಾಗ ಬೋರ ಅರೆ ಬಲ್ಲಿಂದ ಸಾನ್ವಿನ್ಲ ಯಾನಿತೆ ಬರಿಟ್ಟು ಅವನು ಆರ್ ಮಾತ್ರ ಅಂಚಿ ಪೋತೇರು ಗೊತ್ತುಜಿ ನಿಕ್ಲೆಗ್ ತೋಜೊಂದುಲ್ಲ ರಿಜ್ಜ ಗೊತ್ತುಜಿ. ಅತ್ತೆ ಸಾನ್ ಬಾಬಾ ಸಾನ್ವಿ ಡ್ಯಾನ್ಸ್ ಮಲ್ಪ್ಲೆಗೆ ಅಚ್ಚಚ್ಚು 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 ಹೆಂಚ ಮಲ್ಪ್ಲೆ. ಏನು ಮಲ್ಪು ನೀರವು ಬಿಸಿಯೇ ಎಂಚಿನ ಬಿಸಿ ಏತ್ ಬಿಸಿ. ಹಾ ತುಯೇರ್ ತುಲೆ ತುಲೆ ತುಯೇರ್ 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 ಎನ್ನ ಬಂಗಾರ ತುಯೇರ್. ಇರೇಗ್ ಲೈಟ್ ಕೊಡ್ತೈತೆ light light light. ಸರಿಯಪ್ಪಣ್ಣ ಸಾನಿನ ಪೋಕರೆ ನಿಕ್ಲೆ ನನಂತೆ ಬೊಕ್ಕ ತೊಚ್ಪಾವ್ಯಾನೆ ಐಡ್ದೊಂಬು ನಮ್ಮ ಈ ವಿಡಿಯೋನವರ ತೂದ್ ಬರ್ಕ ಆ ಪ್ರಾಸೆಸ್ ನವರ ತೂದ್ ಬರ್ಕ ಎಂಚ ಮಲ್ಪುನಂದ್ ಪಂದ ಗೊತ್ತಿತ್ತಿನಾಗಲು ನನೋರ ತೂಲೆ. ನಮ್ಮ ವಿಡಿಯೋ ನಾಯಿನಾತೆ ಶೇರ್ ಮನ್ಪ್ಲೆ, ಅಂಚನೆ ಲೈಕ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಸೊ ವಿಡಿಯೋ ನಿತ್ತೆ ಪಾಡ್ವೆ ತೂದ್ ಬಲೆ. ಇನಿ ನಮ್ಮ ಮಲ್ಪುನ ಮರ್ದು ಓಪಂಡ ನೀರುಳ್ಳಿದ ರಸ. ನೀರುಳ್ಳಿದ ರಸ ನೀ ಎಂಚ ದೆಪ್ಪುನು ಪಂದ್ ನಿಕ್ಲೆ ಪನ್ಪೆ. ಮೂಲ್ತುಲೆ ನಮ್ಮ ಹಳ್ಳಿ ಉಪ್ಪುನೇರ್ದ ಅವರ ಗೆಂಡಗ್ ಪಾಡೊಂದುಲ್ಲ ಯಾನ್. ಅವೇ ನಿಕುಲು ಸಿಟ್ಟಿಟ್ಟು ಪೂರ ಇರ್ತಾರಡ ನಿಕ್ಲೆ ಗೆಂಡ ಪೂರ ತಿಕ್ಕಂದ್. ಸೊ ನಿಕುಲು normal gas stove ಉಂಟುಲೆ ಐಟ್ ನಿಕುಲು ಒಂಜಿ ದಂಡ ಲೈಕ್ ಒಂಜಿ ಬಿಸತಿ ಮಿನಿ ಪಾಡ್ದು ಅವೇನು ಬೆಚ್ಚ ಮಂತರ್ಡ ಅಂಡ್ ಅವೇನ್ ಬಾಡ ಆವೋಡು. ಸೊ ಯಾನ್ ಮೂಲಿತ್ತೆ ಮೂ ಲೈಕ್ ಮಂತದ ಬಾಡ ಆವೊಂದುಲ್ಲೆ ತುಲೆ. ಯಾನ್ ಮೂಲು ಒಂಜಿ ನೀರುಳ್ಳಿ ದಯ ಪಾಡ್ದೆ ಪಂಡ ಸಾನ್ವಿತ್ತೆ ಮಲ್ಲಾತೇರು 2 ವರ್ಷ ಮುಟ ಆವನ್ ಬತ್ತಂಡರೆಗ್ ಐಕೋಸ್ಕರ ಒಂಜಿ ನೀರುಳ್ಳಿ ಪಾಡೊಂದುಲ್ಲ. ಅವೇ ಮೂಜಿ ಮೂಜರೆ ತಿಂಗೊಲ್ದ ಮಿತ್ತದ ಜೋಕ್ಲೆಗ್ ಒಂದು 3 ತಿಂಗೊಲುರ್ದುಲೆ ನಮ್ಮ ದಾಲ ಕೊರ್ರೆನೆ ಇಜ್ಜಿ, ಮೂಜಿ ಮೂಜರೆ ತಿಂಗೊಲು ಆವೋಡು. ಅದಗ ಈ ಮರ್ದನ್ ನಮಕ್ ಸ್ಟಾರ್ಟ್ ಮನ್ಪೊಲಿ. ಈ ನೀರುಳ್ಳಿದ ರಸನ ಚುಚೂರೆ ಕೊರೋಲಿ ಜೋಕ್ಲೆಗ್. ಮೂಲಿತ್ತ ಬೇಯ್ತಂಟುಲೆ ನೀರುಳ್ಳಿ ನಾನೈತೆ ಆಯ್ತ ಮಿತ್ತದ ಕಪ್ಪುದ ಚೂಲಿನ ಪೂರ ದೆಪ್ಪೊಡು, ಒಂಚೂರು ವಾಶ್ ಮನ್ಪೊಡು. ವಾಶ್ ಮಂತಾಯ ಬೊಕ್ಕ ಅವೇನು ಒಂಜಿ ಬೊಲ್ದುದ ಕಾಟನ್ ಕುಂಟುಡು ಪಾಡೋಡು. ಯಾನಿತ್ತೆ ಗುದ್ದುದು ಆಯ್ತ ರಸನ್ ದೆತ್ತೊಂದುಲ್ಲೆ ತುಲೆ. ನಮ್ಮ ಜಾಸ್ತಿ ಆದ್ ಗೆಂಡಡ್ ಪಾಡಿನ ಮಸ್ತ್ ಟೇಸ್ಟ್ ಜೋಕ್ಲೆಗ್ಲ. ಬೊಕ್ಕ ಒಂದು ತುಲೆ ಈ ನೀರುಳ್ಳಿನ ದಕ್ಕರೆ ಪೊಡ್ಚಿ, ಜೋಕುಲ್ನ ಎದ್ದೆಕ್ ಬೊಕ್ಕ ಮುಂಡಗ್ ಮತ್ತೆ ಪೂಜಿಲೆ ಲಾಯಕ್ ಮಂತದ. ಇತ್ತೆ ರಸ ತಿಕ್ಕಂಟುಲೆ. ನಮ್ಮ ಇತ್ತೆ ಯೂಸ್ ಮನ್ಪುನು ಮುಲ್ಕಿದ ಪಂಡಿತೇರ್ ನಲ್ತಿರ್ದು ಯಾನ್ ಜಾಸ್ತಿ ಆದ್ ಒಂದು ಚಿನ್ನದ ಮಾತ್ರೆಲೆ ಏನ್ ಪೂರ ಕನ್ಪಾವನು. ಮೂಲಿತ್ತೆ ಸಾನ್ವಿಗೆ ಯಾನ್ ರಡ್ಡ್ ಪಾಡೊಂದುಲ್ಲೆ. ಅವೇ new Born baby ಗಾಂಡ ಖಾಲಿ ಅರ್ಧ ಮಾತ್ರೆ ಮಾತ್ರ ಪಾಡೋಡು. ವೀಕ್ಲಿ ಒಂಜಿ ಸತಿ ಮಾತ್ರ ಯಾ ಉಂಡು. So new Born baby ಪನ್ಪಿನಿ. ಅವೇ 2 ವರ್ಷ 1.5 ವರ್ಷದ ಬಾಲೆಗಂಡ ರಡ್ಡ್ ಮಾತ್ರೆ, ವಾರೊಡು ರಡ್ಡ್ ಮಾತ್ರೆ ಒಂಜೇ ದಿನ ಯಾ ಉಂಡು. ಬೊಕ್ಕ ದಾಲ ಕೊರೊಡೊಂದಿಜ್ಜಿ. ಸೊ ಒಂದೇನು ನನ್ನ ನಿಕುಲು ಬಾಲೆಗ್ ಚುಚೂರೆ ಖಾಲಿ ಬಜಿ ಬಂಜಿಗ್ ಕೊರೊಡು. ನೆಕ್ ಕಫ ಪೂರ ಮಸ್ತ್ ಎಡ್ಡೆ ಆಪುಂಡು. ಈ ನ್ಯೂ ಬಾರ್ನ್ ಬೇಬಿಗ್ ನಿಕುಲು ಇತ್ತೇನೆ ಸುರು ಮಂತಾರಡ ಕಫಕ್ ಪೂರ ಮಸ್ತ್ ನೀರುಳ್ಳಿ ಎಡ್ಡೆ. ಐಕೋಸ್ಕರ ಒಂದೇನು ಕಾಂಡೆ ಬಾಲೆಲಕ್ಕೆ ಪೆಟ್ಟಿಗ್ ಕೊರ್ಲೆ. ಮರ್ದದ ನಿಕ್ಲೆ ದಾಲ ಡೌಟ್ ಇಜ್ಜಿಂದೆನ್ವೆ ದಾಲ ಕ್ವೆರೀಸ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಅವೇ 3 ತಿಂಗಳು ಮಿತ್ತದ ಜೋಕ್ಲೆಗ್ ಈ ಮರ್ದನ್ ಸ್ಟಾರ್ಟ್ ಮನ್ಪೊಲಿ. 3 ತಿಂಗಳದ ಉಲಾಯಿತ ಜೋಕ್ಲೆಗ್ ಈ ಮರ್ದನ್ ಸ್ಟಾರ್ಟ್ ಮನ್ಪರೆ ಇಜ್ಜಿ. ಎಂಗಲ ಸಾನ್ ಎಕ್ಸರ್ಸೈಸ್ ಮನ್ಪುವೆರ್ಗೆ ಗೈಸ್ ಇತ್ತೆ ತುಲೆ ಮ್ಯಾಟ್ ಪಾಡ್ದು ಎಂಚ ಹಾ ಎಂಚ ಓ ಇಂಚಿನಯ ಊರಿನಿ ಬಾಬುಷಿ ಎಕ್ಸರ್ಸೈಸ್ ಎಂಚ ಎಸ್ ಇಂಚ ಇಂಚ ಹಾ ಹೌದಾ ಅದ ಎಂಚ ಸನ್ವಿ ನಮ್ಮಿಲ್ಲ ದಾಸು ಇಂಚ ಆಕ್ಷನ್ ಮಂತನಪ್ಪ ದೊಡ್ಡ ದೊಡ್ಡ ಸಾಂಗ್ ಪನ್ನಿ ಸಾಂಗ್ ಜೋಜೋ ಪನ್ನಿ ಸಾಂಗ್. ತುಲೆ ಏರ್ ಬೈದಿರ್ತಲೆ ಸಣ್ಣ ದೊಡ್ಡಲ್ಲ ಚಿಕ್ಕಿಲ್ಲ ಬೈದಿರ್ತಲೆ. ಸಣ್ಣ ಏರ್ ಬೈದಿನಪ್ಪ, ಏರ್ ಬೈದಿನಿ ಚಿಕ್ಕಿ ಒಕೊಂದು ದೊಡ್ಡ ಒಂದು ಒಂದೇರು ಸಣ್ಣ ಚಿಕ್ಕಿ ಬೈದಿರ್ತಲೆ ಭಾರಿ ಅಪ್ರೂಪಡು ಅದೇ ಬರ್ಸಾಗ ಅವ ಎಂಕ್ಲು ಪೂರ ಎಂಗ್ಲು ಪೂರ ಬೆಚ್ಚತೆ ಎಂಚ ಪೂರ ಬೆಚ್ಚದಾಗಲ ಅಂಚ ಅಂಚ ಚಾಲ ಬೆಚ್ಚ ಅವಡತ್ತೆ ದುರಜ್ಜ. ಬಕ್ಕ ವಿಶೇಷ ಪೂರ ದಾಲೇಜ ತಾನೆ ಬಸ್ಸ ಬರ್ಸ. ಎಸ್ ತುಲೆ ಸಾನ್ ಬಾಬು ಗೋಲಿ ಬಜ್ಜಿ ತಿನ್ನೊಂದು ಲೇರ್ ಗೋಲಿ ಬಜ್ಜಿ ಬಟಾಟ ಮಾಡೆ. ಹಾ ಚಕ್ಕುಲಿ ನೀರು ಮುರ್ಕಾತ್ ಕೊರ್ಪಿನ ಅವು ತಿಕ್ಕೊಂಡುಂಡಿ ಅವು ಬಾರಿ ಕಷ್ಟ ಕೊರ್ನ. ಐಕ ಪೂರ ಬಂದೋಬಸ್ತ ಅಂತ ಇತ್ತಂತಲೆ ರಿಮೋಟ್ ರಿಮೋಟ್ ಅಂದ್ ಬಂದೋಬಸ್ತ ಹೆಂಗಲ್ಲ ಕಿನ್ನಿ ಕೊಟ್ಟಿ ಪೂರ ತೆತ್ತೆತ್ತು ದಕ್ಕು ಇರ್ ಸಾನು ದಾದೇವು ದಾದೇವು. ಹಾ ಗೋಳಿ ಬಜೆ ಪನ್ನೆ ಏನ್ಯೋ ಏನಪ್ಪ ಗಟ್ಟಿ ಉಂಡೆ ಯಾವವೇ ಯಾವ ತಿಂದು ಪೂರ ಖಾಲಿ ಮಲ್ಪಲೆ ಮತ್ತ ಬಾರಿ ಖಾಲಿ ಮಲ್ಪಲೆ ಏನ್ ಬಕ್ಕ ತಿಂದ ಒಂದು 100 ರೂಪಾಯಿದ ಗೋಲಿ ಬಜೆ ಕಾಂತದ್ದು. ಹಾ ಮಸ್ತ್ ಕೊರ್ಪೇರು ನೆಂಚಿನ ತಮ್ಮನ ಬಳಸ್ತೀತಿಲ್ಲ ಕಾತನ್ ಮನ ಅಂತೀರಮ್ಮ ಒಂಜಿ ಒಟ್ಟ ಪಕ್ಕ ಪೂರ ಪಕ್ಕ ಪೂರ ಪಟ್ಟು ದಿನ ಮನು ಏರೆ ಗೊತ್ತು ಆತ ದಿಕ್ಕೊಂಡೊಂದು. ಹಾ ಹಾ ಅಂಚ ಅಂಚ ಚಿಕ್ಕಿದ ಧ್ಯಾನ ಎಕ್ಸ್ಪ್ರೆಷನ್ ಹಿಂಗ ಸಣ್ಣ ಬಾಬು ತಿನ್ನೊಂದು ಇರ್ತೈತಿ ಒಲ್ಲ ತಿಕ್ಕೊಂಡುಂಡ ಪಂದು ಮೇರ್ ನಂಜ ಎಕ್ಸ್ಪ್ರೆಷನ್ ಅದೇ ಅಮಸರಿಜ್ಜೆ ಅಂಕ ಅತ್ತೆ ಸಾನ್ವಿ ಅಮಸರಿಜ್ಜತೆ. ಅಮ್ಮೇರೆ ಬನ್ನಿ ಅಮ್ಮೇರಿ ಅಚ್ಚಿಚ್ಚಿ ಬಂತು ಜಾನಮ್ಮ. ಹಾ ಅವೇ ಗೊತ್ತು ಇಂಚ ಅಮ್ಮೇರು. ಎಂಕಲ ಸಾಕು ಕೊಡೆ ಯಾರೆಲ್ಲ ಪಂತಿನ ಅಜ್ಜಿ ಕುತ್ತಕೋದ ಗೊಬ್ಬರ ಕುತ್ತಕೋದ ಗೊಬ್ಬರ ಬೋರ್ ಮಂಡೆ ಇತ್ತೆ ಸ್ಟೈಲ್ ಬಡ್ಚೆ ಎಂಕ್ಲೆ. ಸಾನು ಅಗ್ಗಿ ಮಗ ಆಡೆ ಮಾತು ಗುಲ್ಲೋಡ ಸ್ಟೈಲ್ ತುಲ್ಯಾರ್ನ ಸ್ಟೈಲ್ ಕೂಡ ಕಾರ್ ಚಕ್ಕುಲಿಯಾ ಚಕ್ಕುಲಿ ಸಾನ್ವಿಗೆ ಚಕ್ಕುಲಿಗೆ ನೀರು ಮುರ್ಕಾತ್ ಕೊರೊಂದಿಲ್ಲ ಮೆಲ್ಲ ಮೆಲ್ಲ ತುಲೆ ಗೈಸ್. ಕೆಂಬುಡದ ಊರು ಪೂರ ಮಸ್ತ್ ಪೋತುಂಡು ನೋಡು. ಒಂಜಿಲ ಕೆಂಬುಡೆ ಆಪುಜಿ ಒಂಜಿಲ ಕೆಂಬುಡೆ ಒಂದಿಜ್ಜಿ ತುಯ್ಯ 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 ಐಕೆ ತಮ್ಮ ತಮ್ಮನ ಬಲಸರೆ ಬತ್ತೀರು. ನಮ್ಮ ಈ ತುಳುನಾಡು ಒಂಜಿ ಐಕೊಂದು ತಮ್ಮನ ಬಲಸಿನ ಕ್ರಮ ಉಂಡುಗೆ ಅವು ತಮ್ಮನ ಬಲಸಿಂದ ಆಯ್ತಾ ಮುಡಿ ಇದ್ದಿನ ಕುರಿ ಒಂದು ಉಂಡತ ಅಂದ ಅಂದ ಅವು ಉಂಟು ಸರಿ ಆಪುಂಡು ಸರಿ ಆಪುಂಡು. ಐಕೋಸ್ಕರ ಮೀನ್ದ ಮೀನ್ದ ಕಜಿಪುನು ತುಲೆ ಆಯ್ತು ಇರೇಕ್ ಕಟ್ಟರೆಂಡಿತೆ ಐಕುಲೊಂಜಿ ತಮ್ಮನ ತಮ್ಮ ನಾನು ನೆಕ್ಸ್ಟ್ ಅಂದ್ ಒಂಜಿಲ ಕಾಯಿ ಆತುಜಿ ನನ್ನ ಕಾಯಿ ಆಪು ಅಂದ್ ನನ್ನ ಕಾಯಿ ಆಪುಂಡು. ಆಯ್ತು ಆಯ್ ಬೊಕ್ಕ ಅವೆಲ್ಲ ವೀಡಿಯೋ ಮನ್ಪುಗ ತುಲೆ ಇಂಚ ಕಟ್ಟುವ ಕರ್ಕೊಂಬಿಡಕ್ದ ಅದು ಪೇರ್ಲ ಅನುಪುಲ. ಕರ್ಕೊಂಬಿಡಗ್ ಪೇರ್ಲ ನುಪ್ಪುಲ, ಕೆಂಬುಡಗ್ ಬಂಗುಡದ ಕಜಿಪುಲ ನುಪ್ಪುಲ. ಬಂಗಡೇನ ಮೀನು. ಓಲ ಮೀನ್ದ, ಓ ಮೀನ್ದಲ್ಲ ಕಜಿಪು ಆಪುಂಡು. ಅಂಚ ಅಸಲ ಕಟಿಯೇರಮ್ಮ. ಸರಿ, ಈ ಸತಿ ಸಮ್ಮನ ಬಲಸಿಯರು ನಮ್ಮ ತುಳುನಾಡ್ದಕ್ಲೆ ಗೊತ್ತಿಪ್ಪು ಅಂಡ ಗೊತ್ತಿಪ್ಪು ಅನ್ನಕ್ಲೆ ಬನ್ನಿ. ಇವನ್ ಎಂಕ್ಲೆ ಗೊತ್ತಿತ್ತಿಜಿ. ಅಮ್ಮ ಬಂದಾಗ ಹೆಂಗ್ ಗೊತ್ತಾಯ್ನಿ, ನಾವು ಅವರ ತೂತಿನ್ಲೆ ಇಜ್ಜವೇನ್ ಮತ. ಅಂಚದೊಲೆ ಅಲ್ತರ್ದು ಇಡ ಮುಟ್ಟಲ್ಲ. ಮಸ್ತ್ ಬೂರ್. ಬೂರು ಇಡೀ. ಒಂಜೆ ಒಂಜಿ ಕೆಂಬುಡ ಆತಿಜಿ ಗೈಸ್. ಅಂದು. ಒಂಜೇ ಒಂಜಿ ಕೆಂಬುಡ ಆತಿಜಿ. ತೋಕ ಆಪುಣ್ ಅತೆ. ಅಂದು. ಅಂಚ. ಆಪುಂಡು, ಆಪುಂಡು. ಜೈ ಜೈ. ಜೈ ಜೈ. ಬನ್ನಿ ಬನ್ನಿ, ಓಪನ್ ಯೂಟ್ಯೂಬ್. ಅಲ್ಲ ಬಾ, ರಿಮೋಟ್. ಯೂಟ್ಯೂಬ್ ಬನ್ನಿ. ಈ ಬನ್ನಿ, ಈ ಬನ್ನಿ, ನೆಟ್ ಬನ್ನಿ. ಓಪನ್ ಯೂಟ್ಯೂಬ್ ಬನ್ನಿ. ಅದೇ ಗೊತ್ತು, ವೈಟ್ ಆಫ್ the net. ಓ. ಬೆಳಿ ಉಡ್ಪಿನ ಕೂಡ ಬಂದು ಅಲ್ಲ. ಈರ್ದ ಕುಡು ಚಕ್ಕುಲಿ ತಿಂಡ್ರೆ ಐತೆ. ಹಾ, ಅಂದ್ ತಿನ್ನಾಗ ನಲಿ ಬರೆಜ್ಜಿ. ಏ, ರಿಮೋಟ್ ದ ದುಂಕುನು.